ಆಯ್ತು ಪುಂತುಲ. ಕಾಯಿನ್ ಕೊಡ್ಲಾ? ನಿಕ್ಲೆ ಕಾಯಿನ್ ತಿಕ್ಕುಜಿ ಪತ ಪಲ್ಪ ಖಾಲಿ ಮಾಡ್ತೀನಿ. ಅಯ್ಯೋ, ಕಾಯಿನ್ ಎಲ್ಲಿ? ಕಾಯಿನ್ ಇಲ್ಲ ನಿಕ್ಕಿ ಸರಿ. ನಿಕ್ಕೆ ತೊಂದು ತೊಳೆದ ತೋಪ್ ಎಲ್ಲಿ? ಲಕ್ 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 ಲಕ್. ನಿಕ್ಲೆಂಗ್ ಲಾಭ. ಚೂನ್ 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 ಚೂನ್. ಮಂಡೆ ಸಮಿಚ್ಚ. So hello guys, welcome back to the new vlog. So ಎನ್ನೊಟ್ಟಿಗಿತ್ತೆ ಮೆಲ್ರಲ್ಲಿ. So ನಮ್ಮ ಒಂಜಿ ಸ್ಪೆಷಲ್ ಫುಡ್ ಚಾಲೆಂಜ್ ಮಲ್ಪರ ಅಂದು ಎಸ್ ಪಿನ್ ಇಲ್ಲ ಬೈದ. ಸೊ ಪಿರಾಡ್ ಪ್ರಿಪರೇಷನ್ ಆವೊಂದುಂಡು. ಸೊ ನಿಮ್ಗೆ ತೋಲಿ ಐಟಮ್ ಮಾತ್ರ ರೆಡಿ ಮಲ್ದೀತ. ಸೊ ನಮ್ಮ ದಾದ ಪತ್ತ ಇದೆ ಬರಬಲ್ಲ ಪಾತೀರ. ಫ್ರೈಡ್ ರೈಸ್ ಪತಂಬ ಇದೆ. ಫ್ರೈಡ್ ರೈಸ್ ಉಂಡು ಗಾಯ್ಸ್. ಬೊಕ ಮುಂಚೆ ಉಂಡು ಆಯ್ತು. ಆಯ್ತು ಆಯ್ತು, ಕಂಪನಿ ಕಾಂಪ್ಲಿಮೆಂಟ್ರಿ. ಬೊಕ ಸಾಸ್ ಐತೆ, ಬೊಕ ಗೇಮ್ ದಾಲೇಜ್ ಈಸಿ ಉಂಡು. ಗೇಮ್ ಸುಲಭ. ನಿಕ್ ನಿಕ್ ಅರ್ಥ ಗೇಮ್ ಅರ್ಥ? ಅರ್ಥ ಉಂಡು. ತುಕ ಅರ್ಥ ಮಲ್ಪ ತುಕ ಪಂತುಕ. ದಾಲೇಜಿ ಕಾಯಿನ್ಸ್ ಟಾಸ್ ಮಲ್ಪರ, ಅವು ಅಪ್ಪ ದಾದುಂಡು ಐಕ್ ದಾದೊಂಡು ಬಣ್ಣಲೆ. ಬನಲೆ ತೋಪ್ ಏನೋ ಒಂಜಿ ದೀತ. ಏನೊಂಜಿ ಐಕ್ ವಾಡುಡು ಟಾಸ್ ಮಲ್ತು. ಸೊ ಊರುಂಡ ಒಂಜೊಂಜಿ ಬೈಟ್ ತಿನ್ಪುನು ಅಂತ. ಒಂಜಿ ಟಾರ್ಗೆಟ್ ದೀತ ಮೇಯ್ನ್. ಸೊ ಒಂಜಿ ದೂರದ ಒಂದು ಡಿಸ್ಟೆನ್ಸ್ ಒಂದು ಕಾಯಿನ್ ಫ್ಲಿಪ್ ಮಲ್ತು ಪಾಡ್ರ. ಸೊ ಕಾಯಿನ್ ಫ್ಲಿಪ್ ಅಲ್ಲಿ ಏರ್ನ ಕಾಯಿನ್ ಹಾಕಿಲ್ಲ ಬೂರುಂಡು ಆಯಾಗ ತಿನ್ರ. ನೆಕ್ಸ್ಟ್ ಡೇ ಪಾಡಿಟ್ ಆಗಿ ತಿನ್ರ ಚಾನ್ಸ್ ಉಂಡು. ಸೊ ನೆಕ್ಸ್ಟ್ ಡೇ ಏತ್ ಬೇಗ ಪಾಡುವೆ ಆತಿ ಬೇಗ ಆಯನ ತಿನ್ಪುನ ಬೇಲೆ ಉಂತಾವಲಿ. ಸೊ ಇತ್ತೆ ಪೂರ ರೆಡಿ ಆಗ್ತದೆ, ಕ್ಯಾಮರಾ ಸೆಟ್ಟಿಂಗ್ ಮಾತ್ರ ರೆಡಿ ಆವೊಂದು ನಿತ್ತೆ. ಸೊ ಬಲ್ಲಿ ಫುಡ್ ತೋಪ ವೆಂಚ ಮಾತ್ರ ಪ್ರಿಪೇರ್ ಮಲ್ದ ಅಂದು. ಸೊ ಆಕ್ಚುಲಿ ಈತ್ ಮುಂಚುಂಡು ಸ್ಪೈಸಿ ಬೊಕ್ಕ ಸಾಧಾರಣ ಇಂದೆ ಈತ್ ಫ್ರೈಡ್ ರೈಸ್ ಫುಲ್ ಉಂಡು ಇಂದೆ. ಒಂದು ನಮ್ಮನ್ನ ತೋಪು ಕಾಯಿನ್ಸ್ ದೀತ. ಸೊ ಒಂದು ಡಿಸ್ಟೆನ್ಸ್ ಉಂಟು ಮೇಲ್ರಿ. ಸೊ ಗೈಸ್, ಅವಲುಂತು ಒಂದು ಅಡ್ಡೆಗೆ ಕಾಯಿನ್ ಫ್ಲಿಪ್ ಮಲ್ಪರ. ಸೊ ಕಾಯಿನ್ ಫ್ಲಿಪ್ ಮಲ್ತನ ಉಲಾಯಿ ಬೂರ್ಡು ಆಗ ತಿನ್ರ, ಉಲಾಯಿ ಬೂರ್ಜಿಂಡ ತಿನ್ರಿಜ್ಜಿ ನೆಕ್ಸ್ಟ್ ಟರ್ನ್. ಸೊ ಇಂಚ ಗೇಮ್. ಸೊ ಕ್ಯಾಮರಾಮ್ಯಾನ್ ತಿನ್ರಿಜ್ಜಿ, ಕ್ಯಾಮರಾಮ್ಯಾನ್ ಮುಟ್ಟ ಬರ್ರಿಜ್ಜಿ ಫುಡ್ ಐಟಮ್ದ. ಸೊ ಇದು ನಮ್ಮನ ಲಾಗ್ಡ್ ಬಾರಿ ಅಪರೂಪದೆ. ಆ ಎನ್ನ ಲಾಗ್ಡ್ ಮಾತ್ರ ಸ್ಪೆಷಲ್. ಕಾಸು ಕೊಡ್ತೇವೆ ಗೊತ್ತಾ? ಸುತ್ತಲೇ ನಮಗ್ ಫ್ಯಾನ್ ಮಾತ್ರ ವ್ಯವಸ್ಥೆ ಉಂಟು ದಾಲ ಪ್ರಾಬ್ಲಮ್ ಇಜ್ಜಿ, ಫ್ಯಾನ್ ವ್ಯವಸ್ಥೆ ಉಂಟು ಪೂರ. ಸೊ ಪೂರ ರೆಡಿ ಆತನೆ. ನಾನೈತೆ ರಪ್ಪ ಚಾಲೆಂಜ್ ಸ್ಟಾರ್ಟ್ ಮಲ್ಪುನು. ಸೊ ಒಂಜಿ ಡಿಸ್ಟೆನ್ಸ್ ಉಂತುನು ಫ್ಲಿಪ್ ಮಲ್ಪುನು. ಸೊ ಕಾಯಿನ್ ಬೂರ್ಂಡ ತಿನ್ರ, ಇಜಿಂಡ ರಿಟರ್ನ್ ಕೊಡೋ chance. Back on my feet, living for the thrill again, loving for another day. She satisfied me, gave me what I want, just what we need, never too far away. Loving for another day, but she asked for. She asked for some. So guys, ಪೂರ ರೆಡಿ ಅಂడి. ಸೊ ಎಸ್ ಪಿಲ ಬೈದಿ, ಕ್ಯಾಮರಾಮನ್ ಎಲ್ಲ ರೆಡಿ ಉಂಡು. ನಮ್ಮ ಮೂರು ಜನ ಗೇಮ್ ಗೊಬ್ಬರ ರೆಡಿ ಇಲ್ಲ. ಸೊ ಫುಡ್ ಬರ ರೆಡಿ ಆತಲೆ. ನನ್ನ ದಾಲೆಜ್ಜಿ ಗೇಮ್ ಸ್ಟಾರ್ಟ್ ಮಲ್ಪಲಿ. ನನ್ನ ನೆಕ್ಸ್ಟ್ the ಗಮ್ಮತ್ ನನ್ನ ಲಾಗ್ ಇಡ್ತಿಲಿ. ಬಾಯ್. ಸುರು entertainment, entertainment, entertainment. So guys, challenge ready ಆತ. ಸೊ ಪೂರ ಐಟಮ್ ಅದು ದೀತೀವಿ. ಸೊ ಎಲ್ಲೇ ಟ್ರಯಲ್ ಕೊರ್ ಬೆಂಚ್ ಆತಿ. ಸೊ ಮುದ್ದು ಆ ಪಾಟಕ್ಕೆ ಪಾಡ್ರ. ಸೊ ಇಂಚ ಕಾಯಿನ್ ಫ್ಲಿಪ್ ಮಲ್ತುಂಡಂడి. ಸಿಂಪಲ್, ಕಾಯಿನ್ ಲೈ ಬೂರ್ಂಡು. ಒಂದು ಮಾತ ಫ್ರೈಡ್ ರೈಸ್ ಮಾತ್ರ ఆయన 40 ರೂಪಾಯಿ. ಗೊತ್ತಿಜ್ಜಿ. ఆయన 40 ರೂಪಾಯಿ ಇನ್ವೆಸ್ಟ್ಮೆಂಟ್. ಸೊ ಗೈಸ್, ಬಲಿ ಚಾಲೆಂಜ್ ಸ್ಟಾರ್ಟ್. 40 ರೂಪಾಯಿ ಇನ್ವೆಸ್ಟ್ಮೆಂಟ್, 80 ರೂಪಾಯಿ ತಿನ್ಪು ಅಂತ. ಹಾ, ಬಲ ಬಲ ಬಲ. ಅಲ್ಲ ಬಿಟ್ಟು. ಬೇಗ ಪಾಡಿ. ಪೊಸಿಷನ್. ಈಗ ತಿಂದ್ರೆ ಬಿಡ್ಪೇನೆ. ಫಸ್ಟ್ ಚಾನ್ಸೇ ఉన్నాడు. ತಿಂತು ತಿಂತು ಕೂಡ. ಮೆಲ್ರಾಯ್ ಏನ್ ಬರ್ಪೈತೆ? ಕಾಯಿನ್ ಫ್ಲಿಪ್ ಮಲ್ಪರ. ಉಂಟು ಫ್ರೈಡ್ ರೈಸ್. ಯಾರು ಆದ್ಲೈಕ್ ಮಾಡೋದಿತ್ತೆ ಬರ್ತೀನಿ. ಫ್ರೈಡ್ ರೈಸ್ ಉಂಟು. ತಿಂತು ಕೂಡ ತೆತ್ತಿಲ್ಲ ತೆತ್ತೆ ಮಾರ್ರೆ, ನಿನಗೆ ಅಂತ. ನಿಕ್ಕೇನ ಮೆಲ್ರಾಯ್ ಕೂಡ. ಎನ್ನ ಕಾಯಿನ್ ಫ್ಲಿಪ್ಪಿಂಗ್ ಆದಾಡಿ ಆಮೆ ಮಾಟ ಮಾಡ್ತೀವಿ ಮಾರ್ರೆ. ಅಯ್ಯೋ. ಫ್ರೈಡ್ ರೈಸ್ ಬರುತ್ತೆ. Luck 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 luck. ನಾನು ಬಕಾಸುರೆ ಉಂಬೆ ಕೈ ಇಟ್ಟಿದ್ದೆಪ್ಪೆ ನಾನು. ಆಯ್ತು ಪುಂತುಲ. ಕಾಯಿನ್ ಕೊಡ್ಲಾ? ನಿಕ್ಲೆ ಕಾಯಿನ್ ತಿಕ್ಕುಜಿ ಪತ ಪಲ್ಪ ಖಾಲಿ ಮಾಡ್ತೀನಿ. ಪ್ರತಾಪ್ ತಿತ್ತು ಕೂಚಂಡ ತಾನ ಈಗ ಚಾನ್ಸ್ ಇಜ್ಜಿ. ತಿತ್ತು ಕೂಚರ್ ಇಜ್ಜಿ, ಕೂಚುಡ ನೆಕ್ಕಿಜ್ಜಿ ತಿಂದ ತಿತ್ತು ಮಾಡಿಜ್ಜಿ. ಎಂಕ್ ಪೂರಾಡು. ಕಾಯಿನ್ ಜಾಗ್ರತೆ. ಅಣ್ಣ ಅರ್ಧ ಖಾಲಿ ಉಂಟಲ್ಪ. ಏ ಮೆಲ್ಲ ತಿನ್ನಣ್ಣ, ಬಕಸುರ ತಿಂತು ಉಂದಾಡ ಬರಾಡು. ಪುಚ್ಚೆ ಸಮೇತ ಆಸೆ ಅಂಡ ಅಂದು ಪ್ರತಾಪ ಪ್ರತಾಪ ಈ ಇಂಚಿ ಕೊಂಡು ಬರ್ತದೆ ಅಂಚ. ನೋಡಾ. ಚೆಕ್. ಎಂಕುಲು ರಡ್ಡು ಜನ ಅಲೆ ರೀಲ್ ಯಾವತ್ತ? ಎಂಕುಲು ರಡ್ಡು ಜನ ಅಲೆ ಪುಲ್ ಮಾತ್ರ ಉಂಬೆ ಬಕಸುರ ಖಾಲಿ ಮಲ್ಪೆನ. ಅಯ್ಯೋ ದೇವರೇ. ಬತ್ತೆ ಬತ್ತೆ ಅನಿತ ಬತ್ತೆ. ಒಂದು ಬತ್ತಿನ ತವರೆ. ಕಬಾಬ್ ಇತ್ತು ನೆಡ್ಡಿ. ಕಬಾಬ್. 40 ರೂಪಾಯಿ ಸ್ಪಾನ್ಸರ್ ಕಬಾಬ್. ಏನು? ಪುಚ್ಚೆಗೆ ಪೋಣ. ಈ ತಿನ್ಪುಜವ ಚಾರು ತಿನ್ಪುಜೆ. ಮುಖರಾಜನ ಕಾಲ ಆಗ್ತದೆ. ಅಯ್ಯೋ, ಬೌನ್ಸ್ ಆದ್ ಪೋಣ್ ಮಾರೆ. ಮುಂಚೆ ಮಾಡ್ತೀನಿ, ಮುಂಚೆ ಮಾಡ್ತೀನಿ. ಪುಚ್ಚ ಮಾಮ ಅವಂಗೆ. ಜಾಸ್ತಿ ತಿನ್ಪುಜೆ ನೀ. Luck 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 ಮಗ ಲಕ್. ಎಸ್ ಪಿನ ಹಿಂಗೆ ಹಣೆ ಬರ ಸರಿ ಇಜ್ಜಿ. ಎಂದು ಮಾರೆ, ಇಲ್ಲಿ ದಿನ ದಿನಾನೇ ಸರಿ. ಪ್ರತಾಪ್ ಲಕ್. ಇಜ್ಜೆ. ಬುರ್ಜ. ಇಂಚ ಹೋಯ್ನು. ಇಂಚ ಬೋರ. ಯಾ ಬುಟ್ಟು. ಎಲ್ಲ ನ್ಯೂಸ್ ಹಿಡ್ಕೊರೋಡು. ಸರ್, ಒಂಚೂರು ಸೈಡಿಗೆ, ಯಾ ಸೈಡಿಗೆ. ತಿನ್ಪುಜೆ ಪಾಡ ಪಾಡ. ಬಕಸದಿಲ್ಲ ತೀರೊಂದಿಲ್ಲ ಲಕ್. ಹೋಯ್. ಯಾ ದನಿಲ್ಲ ಯಾ ಲಗಿ ದನಿ ಯಾವ ಎಲ್ಲಿ ತಿನ್ಲಿ? ಅಲ್ಲೇ ಎಲ್ಲಿದಿಲ್ಲ ಬಾಬಾ. ಬೋರ್ಡ್ ಒಂದು ಪಡ್ಲೆಯಾ? ಮಕ್ಕ ತಿಂತದಲ್ಲ ಲಕ್ಕಣ್. ಆಯ್ತು, ಪಂಚ ತಿಂಡಿ ಉಳಿತ ಪ್ರತಾಪ್ನ ಬೊಕ್ಕ ಮೆಲ್ಲ ತಿನ್ಪೆ ಲಕ್. इतना चुभने लगा हूं सबको, छुरा तो नहीं हूं। Next time bro. ಇಸಿನ್ ಬಸ್, ಇಸಿನ್ ಬಸ್. ಪಾಡ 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 ಪಾಡ. ಯಾನ್ ಬಂದಿ ಫುಲ್ಲೇ ಬೊಕ್ಕ ಬೊಕ್ಕ ತಿನ್ಪುಜೆ ನಾಪುಜೆ. ಅದಕ್ಕೆ ಮಕ್ಕಳ ಬುಚ್ಚಿ ఆయన ಒಟ್ಟೆಗೆ ಬೋರುಸಿ. Luck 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 ಪಾಟೆ. ఆయన ಹೊಟ್ಟೆ ಸರಿ ಇಜ್ಜಿ. ಬಾರಣ್ಣ. ಪ್ರತಾಪ್ ಇಂತ ಬಂದು ತಿಂದು ನನ್ನ ಸ್ಲೋ. ಕಾಯಿನ್ ಬತ್ತಪ್ಪಯ್ಯ ಸರ್. ए उठा ले रे देवा, उठा ले रे बाबा, मुझे अमीर को नहीं रे, ये दो गरीबों को उठा ले। ಇಸ್ಲಾಂ ಇಸ್ಲಾಂ. Luck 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 ಆ ವಿಜಯ ಬಾಯ್. ಇಪ್ಪಡಿ. కొంచెం ತಿಂಡ್ರ ಮೋಕಾನೆ ಕೊರ್ಪುಜೆ. ತೇರ್ಪಡೆ ಮೆಲ್ಲ వచ్చి ಪೊಸಿಷನ್ ಅನ್ಪಿಸ್ತದೆ. ಲಕ್ ಒಂಜಿ ಸ್ಪೂನ್ ಜಾಸ್ತಿ ಲಕ್. ತುಕ ಇತ್ತೆ ಆಪುಂಡ ಇಜ್ಜೆ ಅಂದ್. ಹೋಯ್ ಹೋಯ್ ಮಾರ್ ಬರ್ಪೆ. ಎಲ್ಲ ಬತ್ತೆ. ಸ್ಟ್ಯೂ. ಸ್ಟೀವ್. ಹಾಗೆ ತಿಂಡ್ರೆ ಇಜ್ಜಿ ಸರ್. अयो देवा. ಆಯ್ ಸರ್. ಎಣ್ಣೆ ಸ್ಪೂನ್ ಇಲ್ಲ. ನಡ್ರೆ ಬರ್ಪೆ. ಹಾ ಎಲ್ಲ. ಕೊಡಿ ಬರ್ಪೆ ಅಂತ ಒಡೆ ಅಂತ ಅನ್ಪುಜಿ. ಮೆಲ್ಲ ಬೊಕ್ಕ ಶರಣ ತಿಂದಿದ್ದಾರೆ. ಮೆಲೋರೆ ಬೊಕ್ಕ ಮಾರ್ಕ್ ತಿನ್ನೋದು ಇಲ್ಲಿ. ಕ್ಯಾಮರಾ ಮ್ಯಾನ್ ಅಂತ. Just miss, just ಬರ್ಪೆ ಅನ್ಪಿರ ಕಾರ ಬಿರ. ಕಾಫಿರಣ್ಣ. తెలుపుంది నన్ను మరి. అయ్యో, ಕಾಯಿನ್ ಎಲ್ಲಿ ಕಾಯಿನ್ ಇಲ್ಲ ನಿಕ್ ಸರಿ. ನಿಕ್ಕೆ ತೊಂದು ತೊಡದ ತೋಪ್ ಎಲ್ಲಿ ಜೋ. ಹಿಂಗ ಹೊಟ್ಟೆಗೆ ಬಿಡು ಚಂಡ ಡೈರೆಕ್ಷನ್ ಹಿಂಗ ಹೋಗ್ತೀವಿ. ಆಯ್ ದಕ್ಕಡೊಂದು ದಕ್ಕುವೇನಾ ಕಾಯಿನ್ ದುನ್ನ ಒಂದು ದಕ್ಕುವೇನಾ? ಏಕನೆ. ಎಂಚೆ ಸಾರು ಗುಡ್ಡ ನಮ್ಮನೆ ಖಾಲಿ ಬಂತು ನೀನು. ಪ್ರತಾಪ್. This was super. Sharanth ಬೇಸ ಸುಮಂತ್ ಬೋಸ್ತಿ ಇಸಿನ್ ಬೋಸ್ತಿ. Luck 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 ನಿಕ್ಲೆಂಗ್ ಲಾಭಿ. ಚೂನ್ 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 ಚೂನ್. ಮಂಡೆ ಸಮಿಚ್ಚ. ಚೆಕ್ ಪಟ್ಟಿತ್ತು. ಸಾಕಾಣದ ತಿಂಡಿ. ಸಾಕು ಪಂಜಿ ತಿಂಜಿಲ್ಲ S P. Signature step. Josh is back. ఆయన కొంచెం ఆయన సొంట దొరకలేదు ఇంచుకున్నాడు. ದರಿಕ್ಲೆ ಬಾಡ್ದಿ ಲಕ್ಲಿ ಬಾಡ್ ಬಡಿ ಬಾಡ್. Go S P go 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 go. ಹಾ ಗೋ. ನಿಕ್ಕಿದಕ್ಕೆ ನಿಕ್ಕಿದಕ್ಕೆ ಬರೋದು. ಆಗ ఆయన ಕಟ್ಟಿ ಕಾಯಿನ್ ఉంತಿಗೆ. ಓ ಇಂಚಿ ಪಾಡ್ನಿ ಮಾರೆ. ಒಬ್ಬ ಈ ಎಡೆ ಬಡಿಯ. ಹಾ ಗೋಪಾಲಣ್ಣ. ನಮ್ದು. ತುಕ ತುಕ ಲಕ್ಲೆ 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 ದನಿಕ್ಲೆ ಮಂಜಿ ಫುಲ್ ಆತನ ಮಾರೆ. ತುಕ ಪಾಡ್ಲಿ ತುಕ ಬೇಗ ಬೇಗ. ಬಾಡಿಯ ಈ ಫಂಡ ಎಂಕುಲ್ ಬಾಡಿಯ. ಮುಖ ಬೇಗ ತುವಯ ಮಾರೆ ಆರುಂಡ್ಯಾ. ಎಲ್ಲರೂ ಎಕ್ಸ್ಪೀರಿಯನ್ಸ್ ಉಂಟು. Experience knowledge guys. ಹುಡುಗಿದಕ್ಕೆ experience ಉಂಟು. It's me. Knowledge ನಮ್ಮ ಎಂತು ಬೊಕ್ಕ ಮಾರ್ತ ದಾಲ ಉಂಡು ದೋಷ ಉಂಟು ದೋಷ. ಸಮಸ್ಯೆ ಉಂಟು, ಮಸ್ತ್ ಉಂಟು ಸಮಸ್ಯೆ. ಪಾಡಜ್ಜ ರೇ. ಆಯ್ ಬಂಡೆ ಬೇಕೆ ಉಂಟೆ. ಮಂಜಿ ಫುಲ್ ಆತನ ಮಾರೆ. ಏ ಶಾಸ ವಿಡಿಯೋ ಚಂದ ನಾವು ಸರ್. ಹಾ? ಲಕ್ಕ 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 ಲಕ್ಕ. ಒಂಡೆ ಬೆಚ್ಚಾಣ ಸರ್ ಮಾಡ್ತೇನೆ. This is war very ridiculous. ಅಂಡ ಬರ್ಪೆ ಅನ್ ಪಿರ ಬರ್ಪೆ. ಶೇ. ನಿನ್ನ ಮತ್ತೆ ತಿಂದಾಪುಂಡಲ್ಪ. ಈಗ ಕಾಯಿನ್ ದೋಸೆ ಉಂಟು. S B go go S B go. Very good go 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 go. Go Karanna go. ಬಂಜಿ full ಬೊಕ್ಕ. 16 ನಿಮಿಷ ಅಂಡೆ 13 ಅಂಡೆ. ಮೂರು ಬರ್ತೇನೆ ಫ್ರೆಂಡ್. ಸತ್ಯ ಬಂದ ಸಾಕಾಗಿ. ಮುಂಚೆ ಆರುಂಡ್ಯವು. ಸ್ಟೈಲ್ ಅಡಿಯ. ಬೇಗ ತೋತೆ ಮಾರೆ ಅದು. ಲಕ್ ಲಕ್ ಅಬ್ಬಾ. ಫಿನಿಶಿಂಗ್ ಟಚ್ ఏందన్న? ಏ ಎಂಚಿನೇ ಒಮ್ಮೆ ಬಕಸುರ ಖಾಲಿ ಮಲ್ಪೆ. ಫಿನಿಶಿಂಗ್ ಬೈ ನಮ್ಮನ್ನ ಪ್ರತಾಪ್. ಪ್ರತಾಪ್ ತುಲ್ಲ ಉಂತುಲ್ಲ. ಅಣ್ಣ ತಕ್ವಾರ. ಫನ್ನ ಲೇಟ್ ಅಣ್ಣ ನತಾ. ಆ ಇವಂಜಿ ಏತು ಮುಂಚೆ ನಿಂತೆ ನಾವು. ಇದು ಸ್ಪೂನಿ ಪರಬಲ್ಲಿ. ಸ್ಪೈಸಿ ಬೋಡಿ. ಮೆಲ್ರಿ. ಚೆಕ್. ಯಾ ಗೋರ್ ಗೋರಿ ಅದು. ಐದು ಜನ ಅಣ್ಣ, ಅಣ್ಣ. ಪ್ರತಾಪ್ ಪ್ರತಾಪ್. ನೈರಿ. ಪ್ರತಾಪ್ ಅವ ನಮ್ಮದ ಪುಣ್ಯ ಯಾರು ಯಾರು ವಿಡಿಯೋ ಬಾಬಾ. ಪ್ರತಾಪ್ last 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 ಅಂತೆ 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 ಅಂತೆ. ಮೆಲ್ರಾಯ್ ಮೆಲ್ರಾಯ್ ಯಾ ಬದ್ಲೇಕ. ಲಾಸ್ಟ್ ಲಾಸ್ಟ್. ಮೆಲ್ರಾಯ್ ಯಾ ಬದ್ಲೇಕ. ಮೆಲ್ರಾಯ್ ಬೇಗ ಬೇಗ ಮೆಲ್ರಾಯ್. ಧರ್ಮಗುವಣಸ್ എന്തിനടിയാ ಲಕ್ಕೆ ಲಕ್ಕೆ ನಾಯಿ. The finisher is ಪ್ಲೇಟಾ? ಅಯ್ಯೋ. ಕಡಿಮೆ ಬಾ. ಮೆಲ್ರಾಯ್ ಫಿನಿಶ್. ಯಾಕಂದ್ರೆ ಫಿನಿಶರ್ ಕಂಗ್ರಾಚುಲೇಷನ್. ಪಟಿಯೂಸ್ ಪಟಿ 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 ಪಟಿಯೂಸ್ ಪಟಿಯೂಸ್ ಪಟಿ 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 ಆ. ಎಂಟಲ್ಲ finisher in the game the flip the coin to the box. ಬಸ್ ಯಾನ್ ಐಡಿಯಾ ಬನ್ನಿ ಬೊಕ್ಕ ಮುಕ್ಕು ತಿಂದ್ರ. ಅಯ್ಯೋ ನಿಮ್ದು ಆಯ್ ಕಮೆಂಟ್ ಮಾಡಿ ನಾಯಿದ ಪಾಟ್ರ ಬಲ್ಲಿ ಬೊಕ್ಕ. So congratulation. Thank you thank you. Enjoy game. ಹಾ ಖುಷಿ ಉಂಟು ಎಡ್ಡೆ ಉಂಟು. ನನ್ನ ತಿನ್ಲೆಪ್ಪಲೆ. ಮುಂಚುಗಾರ. ನಾನೇ ತಿನ್ಲೆಪ್ಪಲೆ. ಮುಂಚುಗಾರ. So guys finally game over ಆತದೆ. ಸೊ ನಮ್ಮ ಫೈನಲ್ ಫಿನಿಶರ್ ಬಲ್ಲೆ ಅಮ್ಮ ಇನ್ನು ಗೈಸ್ ಲಾಸ್ಟ್ಗೆ ಪೂರ ಪೂಜಿದು ಮುಕ್ಕು ತಿನ್ಯ ನರಮ್ಮನಿ ಮೇಲ್ರಾಯ್. ಮಂದಿ ತಿನ್ಲೆ ಕಾತು. ಕಾರೆಂಚುಂಡು ಮಾರಿ ಇತ್ತ ಖಾರ ಒಂದು ಮಾರಿ ಎಂಕ್. ಖಾರ ತೊಂಡೆ ಕೂಡ. ಗೇಮ್ ಎಂಚಾನ್? ಗೇಮ್ ಎಡ್ಡೆ ಇತ್ತು. ಒಂದು ಹೊಸ ಎಕ್ಸ್ಪೀರಿಯನ್ಸ್, ಹೊಸ ಗೇಮ್ ಏರ್ಲ ಮಲ್ತಿಯ ನಮ್ಮನೆ ಮಲ್ತೇನೆ ಫಸ್ಟ್ ಟೈಮ್ ಎಂಚಿತ್ತೇನೆ. ಎಡ್ಡೆ ಇತ್ತು ಗೇಮ್. ಸಮ ತಿನ್ನದ. ಸಮ ತಿಂಡೆ. ಸೊ ಗೈಸ್ ನಮ್ಮ ಪಾರ್ಟ್ನರ್ಶಿಪ್ ಬಿಡು ತಿನ್ನಿ ಯಾಲ ಮೆಲ್ರಾಯ್ಲ ಒಂದು- ಅವನ್ ಇತ್ತನು ಗೊಬ್ಬರ ಇಟ್ಟು ಆಡ ತಿಂತಿನ ಬಾರಿ ಕಮ್ಮಿ ತೋಜಿನಿ ಅದ. ತಿಂದ್ರೆ ಓಡೇ ಬಿಡ್ತಾರೆ. ಅಮ್ಮ ಬಿಡ್ತ I ತಿಂತು ಜಾತಿ. ಸೊ ಗೈಸ್ ಇಲ್ಲಿ ನಮ್ಮನ ಗೇಮ್ ಹೈಯೆಸ್ಟ್ ತಿನ್ಯ S P LOX ತಿಂದು ಏತು ಬಂಜಿ ಫುಲ್ ಆಗಿ. ಎಕ್ಸ್ಪೀರಿಯನ್ಸ್. ಸೊ ಗೈಸ್, ಫುಲ್ ಆತನೆ. ಸೊ ಬಂಜಿಲ ಫುಲ್ ಆಂಡ್. ಸೊ ಎಸ್ ಪಿಲ ತಿಂದು ಕುಲ್ದಿ ತುಲಿ ಮಸ್ತ್ ತಿನ್ನೆ. ಬಂಜಿ ಫುಲ್ ಆದ್ ತಡೆತೊಂಡು ರಾಂದಿಚ್ಚಾಗಿ ಅಂಚ ಕುಲ್ಲೊಂದಿ. ಸೊ ಎಂಕಂದು ಬಂಜಿ ಫುಲ್ ಆಂಡ್, ಸಮ ತಿಂಡೆ. ಸೊ ಗಮ್ಮತ್ತಾಂಡ್, ಮೂಜಿ ಜನ ಇತ್ತರೆ. ಸೊ ನೆಕ್ಸ್ಟ್ ಟೈಮ್ ಆಂಡ ಕೂಡ ಟ್ರೈ ಮಲ್ಪ, ಮಸ್ತ್ ಜನ ಪಾಡ್ದು. ಸೊ ಸದ್ಯ ಹೊಸತ್ ಫಸ್ಟ್ ಟೈಮ್ ಟ್ರೈ ಮಲ್ಪ. ಅದು ಒಂತೆ ಜನ ಪಾಡ್ದು ಮಲ್ತ. ಸೊ ನಮಗಂತು ಗಮ್ಮತ್ತಾಂಡ್, ಬಂಜಿಲ ಫುಲ್ ಆಂಡ್. ಗೇಮ್ ಒಂಜಿ ಹೊಸ ಗೇಮ್, ಒಂಜಿ ಖುಷಿ ಆಂಡ್ ಗೊಬ್ಬರ. ಸೊ ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ ಆಯ್ತು, ವಿಡಿಯೋ ಒಂಜಿ ಲೈಕ್ ಮಲ್ಪಲಿ. ಅಂಚೆಂಡಿಗುಲ ಮನೆ ಚಾನಲ್ ಹೊಸದಾದ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಬೇಕು. ವಿಡಿಯೋ ನನ್ನ ಮಲ್ತೊಂದುಲ್ಲೆ. Thank you so much for watching. Take care and bye bye, guys. Bye bye, S P. Bye. Bye.